ಪಾತ್ರಡ್ ಸೊಲ್ಮೆ ಸಂದೈಕೆ ಅನ್ಪೆ. ಪಾತ್ರ ಖಂಡಿತ ಎಂಗ್ಲ ಪಾತ್ರ ಅಂಚಿನ ಆತ ತೆರಿದಿನಕಲ್ ದಾಲತ್ತ. ಖಂಡಿತವಾದ ತುಳುತ ಬಗ್ಗೆ ವಾಗ್ಮಿನಕಲ್ ವೇದಿಕೆ ಉಲ್ಲೆರ್, ಪಂಡೇರು, ಶಾಸಕರೆಲ್ಲ ಅರ್ನ ವಿಚಾರ ಪಂಡೇರು. ಬಹುಶಃ ಈ ಸಂಘಟನೆ ದಾದನ್ನು ಜೈ ತುಳುನಾಡು ಆಗ್ಲಿಗೆ ಮಲ್ಲ ಒಂಜಿ ಕೈ ತಾಟಿ ನಾವು ಮಾತ ಕೊರಡು. ದಾಯಕನ ಕೇಳಿನಾಡ ಇಡೀ ಇದೇ ಬರ್ರೆ ಎಂಗ್ಲೆಲ್ಲ ಮಸ್ತ್ ಬೇರೆ ಇರ್ತದೆ. ಎಂಗ್ಲ ಬಿಸಿ ಇಲ್ಲ, ನಿಕ್ಲ ಬಿಸಿ ಇಲ್ಲ, ಮಾತೆಲ್ಲ ಬಿಸಿ ಇಲ್ಲ. ಯಾಕೊಂಡ ಬಂಜಿ ದಿಂಜೋಡ ಬಿಸಿ ಆದು ಲೈಫ್. ಆ ಬಿಸಿತ ನಡುಟ್ಲ ನಿಸ್ವಾರ್ಥವಾದ ಒಂಜಿ ಅಪ್ಪೆ ಭಾಷೆಗೆ ದಾದಾನ ಮಲ್ಪುಡು ಪನ್ಪುನಂಚಿನ ಒಂಜೇ ನಿಸ್ವಾರ್ಥವಾದ ಉದ್ದೇಶ. ಐನದಿ ಒಂದು ಜವನೆ ಒಟ್ಟು ಸೇರಿದರೆ ಜೈ ತುಳುನಾಡು ಪನ್ಪುನಂಚಿನ ಒಂಜಿ ಸಂಘಟನೆ ಒಟ್ಟುಗು. ಸೊ ಅಕ್ಲಿಗೆ ಏತ್ ಸಪೋರ್ಟ್ ಬಂದ್ರೆ ಕಮ್ಮಿ ಅಂತ ಎನ್ನ ಸಪೋರ್ಟ್ ಅಂತ ಏಪಲ್ನುಂಡು. ಅಂಚನೆ ತುಳು ಭಾಷೆ ಅಂತ ಪಂಡಗ ಒಂಜಿ ಅಪ್ಪೆ ಭಾಷೆ. ವೇದಿಕೆಲ್ಲ ಪೋನ ಪನ್ಪೆ, ದಾದ ಪಂಡ ಒಂಜಿ ನಮ್ಮ ಜವನೆರೆ ಕನೆಕ್ಟ್ ಆವಡ ಒಂಜಿ ಪಾತ್ರ ಪೇಪರ್. ದಾದ ಪಂಡ ನಿಕ್ಲಿತ್ತ ಜವನೆರ್ ಏತ್ ಪೊಣ್ಣಲ್ಲ ಲವ್ ಮನ್ಪ್ಲೆ ಮತ್ತ್ ನೋಡ್ತೀನಿ. ಮಲ್ಲ ಏತ್ ಪೊಣ್ಣಲ್ಲ ಲವ್ ಮನ್ಪ್ಲೆ. ಆಂಡ ಆ ಲವ್ ಮಲ್ಪುನಂಚಿನವು ನಿಸ್ವಾರ್ಥವಾದ ಆದು ಪೋಡು ಸುರುಕು ನಿಕ್ಲ ಅಪ್ಪೆ ಲವ್ ಮನ್ಪ್ಲೆ. ಯಾಕಂದ್ರೆ ಅಪ್ಪೆನಿಯರ್ ಲವ್ ಮನ್ಪು ಜರುತ್ತಲೆ ಅಗ್ಲು ಬೇರೆ ಲವ್ ಮಲ್ಪರ ಸಾಧ್ಯ. ಅಂಚ ನಿಕ್ ಏತ್ ಭಾಷೆಲ್ಲ ಮೋಕೆ ಅನ್ಪ್ಲೆ, ಏತ್ ಭಾಷೆನ ಮಾತಾಡ್ಲೆ. ಆಂಡ ಸುರುಕು ನಮ್ಮ ಅಪ್ಪೆ ಭಾಷೆ ಅವು ತುಳು ಭಾಷೆ. ಐನು ಮೋಕೆ ಮಲ್ತಿದ್ರೆ ಬೇರೆ ಭಾಷೆನ ಮೋಕೆ ಅಂತಾರೆ ಸಾಧ್ಯ ಜಿ. ಬಹುಶಃ ನಮ್ಮ ತುಳುವೆರಿಂದ ಪನ್ನೊಂದು ಜಾಸ್ತಿ ಖಂಡಿತವಾದ ರುಜಿ ಐತ ಬಗ್ಗೆ ನಾಲೆಜ್ ಇತ್ತಿನ ಇಲ್ಲ ಅಂತೆ. ತುಳುವೆರಿಂದ ಪನ್ನೊಂದು ಏಪಲ ಒಂಚೂರು ದಾದ ಪಂಡ್ರೆ ಬೇಜಾರು ಆಪುನ ಒಂಚೂರು ಈ ಪ್ರತಿಭಟನೆದ ವಿಚಾರ ಬಂದಾಗ ಒಂಚೂರು ನೀರಿಡು ಬೂರ್ದನ ಪಂಡ ತಪ್ಪಾಯರ ಸಾಧ್ಯ ಇಜ್ಜಿ. ಯಾಕಂಡ ಈ ನಮ್ಮ ಎತ್ತಿನ ಹೊಳೆದ ಬಗಡ ಮಲ್ಲ ಪ್ರತಿಭಟನೆ ಅಲ್ಲ ಅಲ್ಪ ಸಕ್ಕರೆ ಭಾಷಣವಾದ ಮಲ್ಲ ಇತ್ತೆ ಅಲ್ಪ आणि ತೋಡೆ ಬೋಡು. ನನ್ನ ನೆಕ್ಸ್ಟ್ ಒಂಜಿ ಮಲ್ಲ ಪ್ರತಿಭಟನೆ ಅವನು ಏಪ ಅವನು ಉದ್ಘಾಟನೆ ಯಾರು ಒಂಜಿ ದಿನ ಬರ್ಬೋದು, ಉದ್ಘಾಟನೆ ಒಂಜಿ ದಿನ ಆರ್ಬೋದು. ಆ ತರ ನಾವು ಒಂಜಿ ಪ್ರತಿಭಟನೆ ಅಲ್ಪ ಮಲದನ್ ಮಣ್ಕಂದ ಅವು ಆಪುನು ಇದಾದಕ್ಕೆ ದಾದ ಅವಳ ಅವನು ಹೋಗು. ನಮ್ಮ ದಾದ ನಮ್ಮ ದಾಯಿಗೆ ಬೇರೆ ಮಲ್ಪಣ ನೇಪಲ್ ಬುಡ್ದು ಬರುಪ. ಸೊ ತುಳು ಭಾಷೆ ಅಂಚಿನ ಬಹುಶಃ ಎಕಡೆ ಪಂಡಿರು ತುಳು ಭಾಷೆ ಪಂಡ ದುಂಬು ಮಕರ ಒಂದು ಇದ್ರು ಅಂದು ಖಂಡಿತವಾದ ದುಂಬು ಯಾನ್ ಆಲ್ಬಮ್ ಮಾತ ಮಲ್ಪುನ ಏನೋ ಒಂದು ತುಳುಟ ಆಲ್ಬಮ್ ಮಕರ ಒಂದು ಇದ್ರು ತುಳುಟ ಆಲ್ಬಮ್ ಅಂತ ಹೇಳಿ ತುಪ್ಪಿರ ಮಾರ. ಅನಿತ್ತೆ ಉಡಗುಂಟ ಆತನ ಪಂಡ ತುಳು ಭಾಷೆದ ಸಿನಿಮಾ ಇಡೀ ದೇಶ ವಿದೇಶ ರಿಲೀಸ್ ಆಪುನಂಚಿನ ದಿನ ಬೈದು. ಬಹುಶಃ ಅವು ಆಪುನ ಗೊತ್ತಿದ್ದಾನೆ ಅವ ಆವೊಂದು ಪಂಡ ಅವನ ಪ್ರಯತ್ನ ಎಲ್ಲೆಲ್ಲೇ ಮಟ್ಟಿನ ಮಲ್ತೊಂದುಲ್ಲೆರ್ ಪ್ರತಿ ಒರಿಯಲ. ಸೊ ಅಂಚಾದ್ ಮಾತೆರ್ಲ ತುಳು ಪಂಡ ಕೈ ಜೋಡಿಸಾವಡು. ನಮ್ಮೈತೆ ಈ ಕರಾವಳಿ ಕರ್ನಾಟಕದ ದಾದಾತ್ರ ಪಂಡ ಧರ್ಮದ ವಿಚಾರ ಸುಮಾರು ಸಂಘಟನೆ ಉಂಟು. ಅದು ತಪ್ಪುನೇ ಪನ್ಪುಜಿ. ಜಾತಿದ ವಿಚಾರ ಸುಮಾರು ಸಂಘಟನೆ ಉಂಟು. ಆಂಡ ಮಾತ ಎಲ್ಲೆಲ್ಲಿ ಗೋಡೆ ಮಾತ್ರ ನಿರ್ಮಾಣ ಮಾಡ್ತುಂಡು. ನಾಡ ಈ ಭಾಷೆದ ವಿಚಾರಣೆ ಸಂಘಟನೆ ಅನಗ ಆ ಗೋಡೆ ಮಾತ್ರ ದೂರ ಆಪುಂಡು. ಮೂಲು ತುಳುವೇನು ಪನ್ಪುನಂಚಿನ ಮಾ ಒಂಜಿ ಜಾತಿ ಮಾತ್ರ ಉಪ್ಪುನಂಚಿನವು, ತುಳುವುದು ಪನ್ಪುನಂಚಿನ ಒಂಜಿ ವಿಚಾರ ಮಾತ್ರ ಉಪ್ಪುನಂಚಿನವು. ಸೊ ಇಂಚಿನ ಸಂಘಟನೆ ನನಾದ ಅವಳು ಬೊಕೊಂಜಿ ವಿಚಾರ ಐತೆ. ಶಾಸಕರು ಖಂಡಿತ ಮಲ್ಲ ಮನಸ್ಸು ಮಲ್ತದು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೆರ್. ಆಂಡ ಒಂಜಿ ದಾದ ಪಂಡ ನಮ್ಮ ಏತೆ ಪಾತೆರ್ನಲ ಸರ್ಕಾರ ಒಂದು ಉಪ್ಪು ನಾವು ಎಮ್ ಎಲ್ ಎ ನಕಲ್ನ ಕೈಟ್ ಮಾತ್ರ ಎಮ್ ಎಲ್ ಎ ಅತನಾಡ ಮಿನಿಸ್ಟರ್ ನಕಲು ಮುಖ್ಯಮಂತ್ರಿಗಳು ನಮ್ಮ ಏತೆ ಪಾತ್ರ ಒಂದು ಪಾತ್ರ ಆದ ಉಪ್ಪು. ಒಂಜಿ ವೇಳೆ ಇತ್ತುಲ್ಲ ಒಂಜಿ ಎನ್ಮ 10 16 ಎಮ್ ಎಲ್ ಎ ನಕಲು ಸೇರಿದೆ ಒಂಜಿ ಗವರ್ಮೆಂಟ್ ನಿಂಚಿ ತಿರ್ಗಾವಲಿನ ತುಳು ಪಾತ್ರನ ತುಳು ಮೋಕೆ ಅನ್ಪುನ ಎನ್ನ ಲೆಕ್ಕ ನಿಂಗೆ ಗೊತ್ತಿದ್ದಿನ ಲೆಕ್ಕ ಒಂಜಿ 10 15 ಶಾಸಕರುಲ್ಲೆರ್, ರಾಜ್ಯಾಧ್ಯಕ್ಷರುಲ್ಲೆರ್, ಇಡೀ ಇಂಡಿಯಾದ ಸರ್ಕಾರ ಅಂತುನಗ ಸುಮಾರು ತುಳು ಬರ್ಪುನಂಚಿನ ಮಿನಿಸ್ಟರ್ ಉಲ್ಲೆರ್. ಅಕುಲು ಮಾತ ಕರೆಕ್ಟ್ ಆದ ಮನಸ್ಸು ಮಲ್ತುಂಡ ಮಲ್ಲ ವಿಷಯನೇ ಅದು. ಒಂಜಿ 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 ತಿಂಗಳು ಆಪುನ ಬೇಲೆ ಇದು. ಮುರಣಿ ಯಾರ ಫೇಸ್ಬುಕ್ ಖುಷಿ ಆಪುಂಡು. ನಮ್ಮ ಉಮಾನಾಥ್ ಕೋಟ್ಯಾನ್ ಸ್ಪೀಚ್ ಮಲ್ತೆರ್ ವಿಧಾನಸಭೆ. ಬಟ್ ಏನು ಮಾಡ್ಕೊಂಡ ಒಂಜಿ ಸ್ಪೀಚ್ ಆಪುಜಿ, ಖಂಡಿತ ಆಪುಜಿ. ಒಂಜಿ ಸ್ಪೀಚ್ ನಮ್ಮ ಶೇರ್ ಮಲ್ತ ಓಕೆ ವ್ಯೂಸ್ ತಿಕ್ಕಿಂಡು ಐಟ್ ಆಪುಜಿ. ಐನ್ ಫಾಲೋ ಅಪ್ ಮಾಡ್ಬೋದು. ಪ್ರತಿ ವಿಧಾನಸಭೆದ ಕಲಾಪಟ್ಲ ಈ 10 16 ತುಳುತ ಎಮ್ ಎಲ್ ಎ ನಕಲು ಬಹುಶಃ ಒಂದೇನೆ ಪಾತ್ರನ ತುಳು ಒಂಜಿ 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 ಗಳಿಗೆ ನಿಂತ ಬಗ್ಗೆ ಪಾತ್ರನ ಖಂಡಿತವಾದ ಮುಖ್ಯಮಂತ್ರಿಗಳ ಆಪುಂಡು. ಒಂದೇಟ ಸೀರಿಯಸ್ ಉಲ್ಲೆರ್ ಮಾತಾಡ. ಈ ರೀತಿಯಲ್ಲಿ ಅವರು ಅವ್ರು ಆವರಣ ನಮ್ಮ ಅಕ್ಕಲಿಗೆ ಉತ್ತೇಜನ ಕೊಡು. ನಮ್ಮಲ ಮೂಲ ಸ್ಟೇಜ್ ಒಳ ಪಾತ್ರ ಲೇದರ ಪಾತ್ರ ಪೋಂಡ ನಮಲದ ಬಗ್ಗೆ ಅಕ್ಕಂಡ ಪನೊಂದು ಕೊಡು. ಅಣ್ಣ, ಈ ಸಲ ಒಂಜಿ ಪಾತ್ರ, ಈ ಸಲ ಬಗ್ಗೆ ಪಾತ್ರ, ಇಂದ ಬಗ್ಗೆ ಪಾತ್ರ ಖಂಡಿತ ಒಂಜಿ ದಿನ ಬರ್ಪಲೆ ಕಾವಡು. ನಮ್ಮ ತುಳು ಭಾಷೆ ಅಧಿಕೃತವಾದ, ಏನ ಲೀಗಲಿ ಪದಕನೆ ಅಧಿಕೃತವಾದ ನಮ್ಮ ರಾಜ್ಯ ಭಾಷೆ ಆವಡು, ವಾಯುಪಕ್ಕ ಎನ್ಮನೆ ಪರಿಚಯದಾಗ ಸೇರುಲೆ ಕಾವಡು, ನಮ್ಮ ಅಪ್ಪ ಭಾಷೆನ ಮೋಕಿಡು ನನಾದ ಅಭಿಮಾನಡು ದುಮ್ಮು ಕೊಣಪಲೆ ಕಾವಡು. ಬೊಕ್ಕ ಸುಮಾರು ಜನ ಪನ್ಪಿರುತ್ತೆ, ಸಿನಿಮಾವನ್ನು ವಿನಾಯಕರ ಗೊತ್ತುಪು, ನಿಕ್ಲು ತುಳು ಲಿಪಿಡ್ ಟೈಟಲ್ ಪಾಡ್ಲೆ. ಡೆಫಿನೆಟ್ಲಿ ಬಾಡು. ಇದು ಇದು ಎಂಗ್ಲ ನೆಕ್ಸ್ಟ್ ಸಿನಿಮಾ ತುಳು ಲಿಪಿಡ್ ಟೈಟಲ್ ಉಪ್ಪುಂಡು, ನಾವು ಮಲ್ಪೊಡು. ಆಂಡ ಒಂಜಿದಾದ ಪಂಡ ಅವು ಖಂಡಿತ ಮಲ್ಪುವ ಜವಾಬ್ದಾರಿ. ಆಂಡ ಒಂಜಿದಾದ ಪಂಡ ನಮ್ಮ ಕಾಲಿ ತುಳುಟು ಪಾಡ್ನೆ ಯಾವ ದಾಯೆ ಪಂಡಿತೆ ಏನ ನೆಕ್ಸ್ಟ್ ಪಿಕ್ಚರ್ ತುಳು ತುಳು ಲಿಪಿಡ್ ಟೈಟಲ್ ಬಿಟ್ಟು ನಮಗೆ ಏನ್ ಜನ ತುಳು ಗೊತ್ತುಂಡು? ಐದು ತುಂಬ ಅವಳ ಏನದಾದ ಪಂಡ ತುಳು ಕಲ್ಪೊಡು. ನಾವು ಮಾತ್ರ ನಾವು ಮಾತ್ರ ಕಲ್ಪೊಡು. ಖಂಡಿತವಾದ ಆ ಕಲ್ಪನ ಮನಸ್ಸು ಇಂಚನೆ. ನಾನು ನೆಕ್ಸ್ಟ್ ಜೈತುನಾಡ ಕಾರ್ಯಕ್ರಮ ಮಲ್ಪುನಾಗ ಈ ತತ್ತು ಈ ಸಾಲ ಅಂದ್ರೆ ದಿಂಜೋಡು ಸಾಲದ ಗ್ರೌಂಡ್ ಕಾರ್ಯಕ್ರಮ ಅವರು ಆ ಮಟ್ಟಿಗೆ ನಮ್ಮ ತುಳು ಅಭಿಮಾನ ಜಾಸ್ತಿ ಆವೊಡು. ಖಂಡಿತವಾದ ಮಲ್ಲ ಮಲ್ಲ ಸಪೋರ್ಟ್ ನಿಕ್ಲೆ ಉಂಡು. ತುಳು ಬಾ ಇದು ಇನಿ ಕಾರ್ಯಕ್ರಮ ಇನಿ ಎನ್ನ ಫ್ಯಾಮಿಲಿ ಮಸ್ತ್ ಫಂಕ್ಷನ್ ಇತ್ತು. ಆನ್ಲೈನ್ 2 ಗಂಟೆ ಬಂದಿತ್ತು, ಆರೆ ಮೂಜರೆ ಸ್ಟಾರ್ಟ್ ಮಾಡಲಿ. ನಾನು 2 ಗಂಟೆ ಬರುತ್ತೆ ಫೋನ್ ಬಂದೆ, ಇದು ಕಾಲ್ ಗಂಟೆ ಅವ್ರು ಬಂದಂದ್ರೆ ಒಂಜಿ ಕಾಲ್ ಗಂಟೆ ಆಫೀಸ್ ಪೋಯ, ಒಂಜಿ ಮೂಜಾರ ಬರೆ ಉಂಟು, ಮೂಜಾರಿಗೆ ಸ್ಟಾರ್ಟ್ ಆಡ್ರಿ. ಆನ್ಲೈನ್ ದಾಯ ಬರೋದಿಲ್ಲ ಬಡದ್ರೆ ತುಳುವುದು ಬಂದಾಗ ಏತೇ ಬಿಸಿ ಇತ್ತು ನಕ್ಲ ಶಾಸಕರಾದಪ್ಪು, ಆಕ್ಟರ್ ನಕ್ಲಾದಪ್ಪು, ಧರ್ಮಗುರುಕುಲಾದಪ್ಪು, ಎಂಗ್ಲಾದಪ್ಪು ಇದು ಯಾವಲ್ಲ ಏ ತುಳುತ ಕಾರ್ಯಕ್ರಮ ಇಕ್ಕೊಂಜಿ ಪೋಷಣ ಹಾಕಿ ದಳ ಬರೆದು ಆಡ್ಲು ಬಂಗ. ಸೊ ಅಂಚಾದ ನಮ್ಮ ಭಾಷೆ ಬಂದಾಗ ಅಭಿಮಾನ ಏಮಲ್ಪುಡು. ಸೊ ಅಂಚಾದ ತುಳುತ ಬಗ್ಗೆ ಎರಡನೇ ಖಂಡಿತ ಬರ್ಬೇಕು. ಸೊ ಅಂಚಿನ ಮಲಮಲ್ಲ ಕಾರ್ಯಕ್ರಮ ಬಂದ್ರೆ ಎಲ್ಲ ಸಪೋರ್ಟ್ ಇಪ್ಪಗಳು. ಸೊ ಎಡ್ಡೆ ತುಳು ಭಾಷೆ ನಮ್ಮ ಮೋಕೆದ ಭಾಷೆ. ನಮ್ಮ ಮೋಕೆಡು ತುಳು ಭಾಷೆಗ ತುಳು ಒರಿ ಭಾಗ. ಅಂಚನೆ ಬಣ್ಣ ಬಣ್ಣದ ಉದ್ದ ಗೊತ್ತುಂಟು. ಆಂಡ ತುಳುಜಿರಾದ ಬಣ್ಣ ಈ ಸಿನಿಮಾ ಬಂದ, ಸಿನಿಮಾ ಬಂದ್ರೆ, ಇದು ತುಳು ಸಿನಿಮಾ ಬಂದ ನಿಕ್ಲು ಸಪೋರ್ಟ್ ಮಾಡ್ತಾರೆ. ಸಪೋರ್ಟ್ ಬಂದ್ರೆ ಒಂದು ಗಿರಿಗಿಡಿ ಇದು ಬಂದು ದಾಖಲೆ ಮಾಡ್ತಾರ ಆಪುಜಿ, 2 ಎಕರೆ 50 ದಿನ ಕಂಪ್ಲೀಟ್ ಮಾಡ್ತಾರ ಆಪುಜಿ. ಆಂಡ ಸಿನಿಮಾ ಬಂದ ಕೇವಲ ಒಂದು ಮನೋರಂಜನದ ವಸ್ತು. ಅದು ಕೆಲವರು ಬಂದ್ರೆ ಒಂಜಿ ಪಿಕ್ಚರ್ ಬಂದ ಮನೋರಂಜನೆ ಮಾರ ಭಾಷೆ ದಾದ ರೈಟ್. ಒಂಜಿ ಬಂದ ಇದು ಇಡೀ ದೇಶದ ಕನ್ನಡದ ಬಗ್ಗೆ ಚರ್ಚೆ ಉಂಟು. ಈಗ ಮಲಯಾಳಂದ ಒಂಜಿ ಇಂಟರ್ವ್ಯೂ ತುಲಿ ಆಕ್ಟರ್ ಕನ್ನಡದ ಬಗ್ಗೆ ಬಾತಿರ್ತಾರೆ, ಹಿಂದಿದಲ್ಲೂ ಕನ್ನಡದ ಬಗ್ಗೆ ಬಾತಿರ್ಬೇರೆ. ದಾಯಕದ ಬಣ್ಣ ಕೆಜಿಎಫ್ ಪನ್ಪುನ ಒಂಜಿ ಸಿನಿಮಾ ಇಜನಗಳ ವಿಚಾರಣೆ ತುಳು ಕನ್ನಡದ ಬಗ್ಗೆ ಪಾತಿರೋಡು. ಅಂಚ ಉಪ್ಪುನಗ ಒಂಜಿ ತುಳು ಸಿನಿಮಾ ದಾತ್ರಲ್ಲ ತುಳು ಭಾಷೆದ ಬಗ್ಗೆ ಪಾತಿರಲಿ. ಎಂಗ್ಲೆ ಖುಷಿ ಉಂಡು. ಒಂಜಿ 2.5 ಗಂಟೆ ಇದೆ, ಒಂಜಿ 14 ದೇಶದ ಕ್ರಿಕೆಟ್ ರಿಲೀಸ್ ಆಂಡ್ ಒಂಜಿ 2.5 ಗಂಟೆ ಅಲ್ಲ ತರೆದ ಈಗ ತುಳು ದಿಂಜಾವನ ಅಂಚಿನ ಒಂಜಿ ಎಲ್ಲಿ ಬೇರೆ ಇದು ಸೈಡ್ ಇದು ಸಿನಿಮಾ ಸಪೋರ್ಟ್ ಮಾಡಿ ಮಾತಾಡಿದ ಸೋಮ ಸಂದೇಹ ನಿಮಗೆ ದೇವರ ಶಕ್ತಿಗಳು ಸೋಮಿರೋ. Thank you so much.